ಬಳಿಕ ಕಾಲಾಂತರದಿ ಕ್ರೋಧನಲಲನೆಯೋರ್ವಳವರಿಸಿಯೇ ಕ್ರೋಧನಲಲನೆಯೋರ್ವಳವರಿಸಿ ಸುಖದಲ್ಲಿ ನಾವು ಮಾತ್ರೆ ಸುಖ ಅವು ಬರ್ಚಿ ಬೇತೆ ತುಂಬುದ ಬಲ್ಲಿ ಕಳೆಯ ಕಾಲವ ಸುಖದಲ್ಲಿ ಕಳೆಯ ಕಾಲವ ಸ್ವಾಮಿ ದೇವರೇ ದೇವೇರು ಬಂಪನ ಒಂಜಿ ಶಕ್ತಿ ಇತ್ತಂಡ ಆಯ್ನಾತ್ ಬೇಗ ಏನೊಂಜಿ ಕೊನೊಲೆಪ್ಪ ಓಡೇಕು ಕೊನೆಯಪ್ಪ ಪಿದಾಯಿರ್ಗು ಕೊನೊಲೆ ವನ್ನತ್ತೇನ ಈ ಲೋಕನು ಕುಡ್ದು ಬೇತೆ ಲೋಕಗೂ ಕೊನೊಲೆ ನಾನು ಕೆರ್ಲೆ ಬನ್ನಿ ಪನಿಯರ ಯಾವಂದ ಎಂಕ್ ಗೊತ್ತುಂಡಿ ಏರು ಪನಿಯರ ಬಲ್ಲಿ ಇಲ್ಲಲ್ಲಿ ಗೋಡೈನಾತು ಸುಕೊಟ್ಟು ಗೋಡೈನಾತು ಇತ್ತಿಂದಂಡೆ ಪನಿಯರ ಬಲ್ಲಿ ದಾಲ ಇದ್ದನ್ನೇ ಬನ್ನೊಳಿ ದಾನೆ ಅಣ್ಣದು ಕೇಳು ದಾನೆ ಅಣ್ಣದ ಏರ್ದ ಬನ್ಪುಣಿ ಅದ್ದಾನೆ ಎನ್ನ ಅಣೆ ಬರೋಣ ಒಂಜಿ ವಿಷಯ ಗೊತ್ತನೆ ಮಿತ್ತು ತೂದು ಉಬ್ಬಿನ ನಮ್ಮ ಮುಸುಂಟಿಗೆ ಬೂರ್ನು ನಮ್ಮ ಉಲಾಯ್ದ ಸಮಸ್ಯೆಯನ್ನು ನಮ್ಮ ಸಾರ್ವಜನಿಕವಾದ ಏರ್ದವ ಅನ್ಕೊಳ್ಳಿ ಪನಿಯರ ಬಳಿ ಇತ್ತೆಲ್ಲ ಕಾಲ ಎಂತ ಗೊತ್ತಿಲ್ಲ ನಮ್ಮ ಸಮಸ್ಯೆಯನ್ನು ನಮ್ಮ ಕುಡೋರಿಡ ಪನಿಯರ ಬಳಿ ಪಂಡಿ ಬೆಟ್ಟಿಗೆ ಬಾರಿ ಬೇಜಾರು ಬರ್ತಾರೆ ಇರುತ್ತಾ ಕೆಲವು ಜನ ಅಂತಾನೆ ಅಂದ ಶೇ ಅಂಚಾಂಡ ನಿಕ್ಕು ಶೇ ಅಂದ ಪಾಪ ಮಾರಿ ಶೇ ಎದುರುರ್ದು ಬಂದ್ಪೇರು ಈರು ಬಿಜಿರ್ನಾಗ ದಾನೆ ಅನ್ಪೇರು ಇಂಡಿಯಾಗ ಮೂಜಿಗಾಸಾಗಿ ಎಟ್ಟಾಂಡ್ ಕರಿನೋರ್ಸ ಈ ಪೊರ್ತುಡು ಭಾರಿ ರಾಪೇದೆ ಮಗಿ ಎಟ್ಟಾಂಡ ಆಗಿ ತುಲಾ ದೇವೇರು ಸರಿ ಬರಿಯರು ಒಂದು ವರ್ಷ ಲಾತಿಜಿ ಕರಿನೋರ್ಸ ಎಂಡ ಪೆದಂಪಾತಿರ್ದೆ ತುಲಾ ಈ ಸರ್ತಿ ಎಲ್ಲಂಜಿಗೆ ಬಂದಾರೆ ಒಂದು ವರ್ಷ ಆಪನೆ ಬರಿಯರು ದೇವೇರು ಐಕ್ ಬೋಡದು ನಮ್ಮ ನಮ್ಮ ಸಮಸ್ಯೆಯನ್ನು ಕುಡೋರಿಡ ಪನ್ನೀರ್ನೇ ಬಲ್ಯನ್ನ ನಮ್ಮಡ ಏತುಂಡು ನಮ್ಮ ಐನೇ ಮಲ್ತೊಂದು ಪೋದು ಬೊಕ ಅಣ್ಣ ನರಮಾನಿ ಎಂಚ ಗೊತ್ತುಂಡೆ ನೀಯತ್ತಿಡುತ್ತಿಯರ ಬಲ್ಲಿ ಅಣ್ಣ ಅಪಗಪಗ ಬಲೊಂದುಪ್ಪೆ ನೀಯತ್ತಿಡುತ್ತಿನ ನರಮಾನಿಯಾಗ ಬಿಲೆ ನೀಯತ್ತಿಡು ಸರಿ ಪುಳೆಗೇರು ದಾನೆ ಅನ್ಪೇರಿ ಆಯೆ ನೀಯತ್ತದ ನಾಯಿನು ಅನ್ಪೇರಿ ಹಾ ನೀ ಅವೇ ನೀಯತ್ತು ಬುರ್ದು ಪುಳೆಗೆ ದಾನೆ ಅನ್ಪೇರಿ ಆಯಾಗ ಭಾಷಂಡಾಯಾಗಿ ಆಯ ದ್ರೋಹಿ ಆಯಾಗ ನೀಯತ್ತುಂಡಕೇನೆ ಆಂಡ ನೀಯತ್ತಿಡ್ಲ ಪೆರಲಿ ನೀಯತ್ತು ಬುಡಿಯರ್ಲ ಬಲ್ಲಿ ಓಲಾನ್ಲ ಒಂಜಿ ದಿಕ್ಕಿಗೆ ಬೇಲೆಗೆ ಬೋದು ಒರಿಯನೊಟ್ಟಿಗೆ ಸೇರಿದ ಒಂಜಿ ರಡ್ಡು ವರ್ಷ ಬೆಂದಿದ್ದು ಎಡೇನ ಬೆಗರ್ ಬಿಚ್ಚದಂತೆ ದುಡ್ಡು ಮಲ್ಪಲಿ ದಾನೆ ಮನ್ಪೇರಿ ಇಂಬಿಯ ಆಯನ ಮುಲ್ಕದ ತಂಬಿಯ ಈ ನಮ್ನೆ ಮಲ್ತಿನಿ ಬುಕ್ಕ ಬೀಳ್ಪಾಡ್ದು ಪಾಪ ಆಯನ್ ಬಿಯಣಿ ನಮ್ಮದು ಬುಡ್ದು ಪೋಯಿ ಇಂಬಿಯ ನಿಂಗಿ ಆಡ ಒಂಜಿ 10 ವರ್ಷ ಬೋದು ದಾಲ ಮಲ್ಪನ ಬೋಡ್ಚಿ ಆರೇನು ದಣಿಕುಲೇನೆ ಉದ್ಧಾರ ಮಲ್ಪಕ ಪನ್ಪುಂದಾದ ಇಂಬಿಯ ಆಯನೊಟ್ಟಿಗೆ ಸೇರ್ದಿಲ್ಲ ಉದ್ಧಾರ ಆಯ್ತಿನ ನನ್ನ ಏಪಂಬಿಯ ಸೈನಗ ನಂಬಿಯ ದುಡ್ಡು ಮಲ್ಪ ಎಂಚಿನ ಮಲ್ತನ ನರಮಣಿ ಪಾತ್ಯರೊಂದೇ ಇಪ್ಪೇರಿ ಅಂಚಾದ ನಮ್ಮ ಪನ್ಪುಣಯನ ಬಗ್ಗೆ ಕೆಬಿ ಕೊರಿಯರೆ ಬಲ್ಲಿಯೇ ಬಲ್ಲಿ ನಮ್ಮ ಎಂಚಿನ ಉಂಡ ಇನ್ನು ಮಲ್ತೊಂದು ಪೋಡು ಅದೇ ಆಕೆ ಈರಿನ ಅಣ್ಣೆ ಅಣ್ಣೆ ಆಕೆ ವಿಷಯ ಎಂಚ ಯಾನು ದೇಬೇರ್ನಾಜ ಪನ್ಪೆ ಬೇರೆ ನನ್ನ 100 ಜನ್ಮತ್ತಲ ನಾನು ಮದಿಮೆಂಜ್ ಬಗ್ಗೆ ಅವ ತಾನೇ ಅಂಚ ಈರ್ನ ಬಣಿಯರಪ್ಪ ನಾನು ಇರ್ದ ಇರ್ದ ಮತ್ತೆ ಬಣಿಯರ ಈರ್ ಕೊಚ್ಚೋವತಿ ಹಾ ಈರ್ದ ನಿಂತಿ ನಾನು ಮಾಡ್ತೀನಿ ಪುಡೆದಿನ ಸಮಸ್ಯೆ ಇರ್ದ ಅಪ್ಪ ಇರ್ದ ಬಂತೆ ಕೇಳಿ ಅಣ್ಣೆ ಈರೆಲ್ಲ ಗೊತ್ತಿತ್ತು ನಾನು ಇದೆಲ್ಲ ಹೊಸತ್ತಾಗ್ತೀನಿ ಮಾತೇರ್ನ ಇಲ್ಲದ ದೋಸೆ ಎಲ್ಲ ಒಟ್ಟೇನೆ ಇನ್ನು ಬಣಿಯರೇ ಕಾವಳತ್ತು ನಮ್ಮ ಕರೆಂಚಿದ್ರೆ ಇಂದಾದೇನು ಬಂತು ಬಂದದ್ದು ಸುಖ ಇಂದೇ ಕೊಂಜನಕ್ಲೇನು ಮೆಚ್ಚಿ ಸೇರ ಪುಣ್ಯ ಆ ಪೂಜಪ್ಪ ಈರೆ ಕೊಂಜಿ ಕತೆ ಬಂತು ಪುಡ್ಸೊತ್ತುಂಡಕ್ಕೆ ಈರೆ ಕೊಂಜಿ ಕತೆ ಅನ್ಪೆ ಕೇಳಿ ಬುಡದಿಯಲ್ಲೇನು ಓಡ್ಯಾಲ್ನ ನಮ್ಮ ಒಂಜಿ ದೆಂಚಿನ ಒಂಜಿ ವಸ್ತು ದೆಪ್ಪೆರಲೆ ತೊಂಬ ಆಪುನ ಬೊಲ್ಪು ಮೋಡ ಬಯ್ಯ ಉಂಟಲ್ಲ ಅಕಲೆಗೆ ಸರಿ ಆಪುಜತ್ತ ಒರಿ ಒಂಜಿ ಎಣ್ಣೆ ಕಣಂಜಿ ಪಾಪದ ಕಂಡನಿ ಬುಡೆದಿನಿ ಕಾರ್ದು ಬಾಡಿನ ಜೋಡು ದೆಪ್ಪೆರೆ ಲೆ ತೊಂಪೋಯ್ ಲೆ ತಂದುಕೊಂಡು ಲೆ ತಂದು ಮೊದಲ ತುಂಬುದೈತೀನಿ ಜೋಡು ಮಕ್ಕಳು ಪೋಯೇರು ಪೋದ ಸಾಧಾರಣ ಜೋಡ್ದ ಅಂಗಡಿದೆ ಮಧ್ಯಾಹ್ನ ಮುಟ್ಟ ಇತ್ತಿನ ಮಾತ ಒಯ್ತು ಬಡಿ ಬಲೆಗೆ ಸರಿಯಾಗಿ ನಿದ್ಯತ ಕಡೆಗೆ ಒಂಜಿ ಜೊತೆ ಜೋಡು ತುಣಗೊಂತೆ ಪರತ್ತದಂತ ಇರ್ತೀನಿ ಬರ್ಕೊಂಡಲ್ಲ ಇಂದು ಅಂಡ ಅವಿಗೆ ಇಂದು ಆವು ಐಕ ಅಂಗಡಿ ಬಂಡೆ ಏತಾಪುಂಡು ಕಂಡನಿಕೆಂಡು ಇಚ್ಚಾಣ ಐಕ ದುಡ್ಡು ಕೊರಡ್ತು ಕೊನೊಲೆ ಇಂಡಿಯ ಕಂಡನಿಗೆ ಬೆಚ್ಚಂಡು ಎನ್ನ ಬಿಡಿಯದ್ದು ಇಂಡಿ ಅಂಗಡಿ ನೀನು ಸಾವುದು ಧರ್ಮ ಕೊಡ್ತು ಇಜ್ಜಿ ಆಯ್ತಾ ಬಿಲೆ ಏತಂದು ಪಲ್ಲ ಇಜ್ಜಣ್ಣ ಇನ್ನು ಕೊನೊಲಿ ಧರ್ಮಗೆ ಕೊನೊಲಿ ಕೂಡ ಎಣ್ಣ ಬಿಡಿದ ಈ ಧರ್ಮ ಕೊರಡ್ತು ಎನ್ನಿನೇ ಕೊರ್ಪುಂಡು ಪಣ್ಣ ಅಣ್ಣ ಅವು ಎಣ್ಣ ಮಾರು ನತ್ತಣ್ಣ ಆರು ಬಣ್ಣಗ ಬಾಡುಂಡು ಬರ್ತನ ಐನು ಬಾಡು ಬಾಡು ಧರ್ಮಕ್ಕೆ ಎಂತದೇ ಇದು ಅಂತ ನಮ್ಮ ಕೆಲವು ಗುಡಿದೆಲ್ಲ ಎಂಚ ಗೊತ್ತುಂಡಿ ನಾವು ಕಂಡನೆ ಏತೆಟ್ಟನ್ನ ಎತ್ತುಕೊರ್ನಲ್ಲ ನಡಪುಜಿ ದುಂಬುದ ಪರತ್ತ ಮಾತೆರ್ಲ ಅಂಚತ್ತು ಇರೆಗ್ ಮದಿಮೆ ಒಂಜಿ ವರ್ಷ ಆತು ಜತಿ ರಡ್ಡ್ ವರ್ಷ ಕರಿಯಾಡಿ ಆರ್ ಅಣ್ಣೇರ್ ಪನ್ಪೆರ್ ಬುಕ್ಕ ಹೆಚ್ಚಾದ್ ಮಾಡಿ ಅಂದ ಆಗುಣ ಉಂದೇ ಬೇರೆ ಇನ್ನು ಮಾತೆರ್ನ ವಿಷಯ ಬುಡ್ಕ ಎನ್ನ ಬುಡೆದಿನ ಅವಸ್ಥೆ ಗೊತ್ತುಂಡಿ ಒಂಜಿ ಕಂಡನಿ ಪನ್ಪುನ ಪ್ರಾಣಿ ಇಲ್ಲಲು ಉಲ್ಟೆ ಪನ್ಪುನ ನಾವು ಗೊತ್ತುಂಡಾನೆ ಗೊತ್ತುಂಡಿ ರಡ್ಡ್ ದಿನ ಕಾಲಿಂಡು ಬಿದಾಡ್ದು ಬೋದು ಹಾ ಕಂಡನಿ ಉಂಟೇನಾ ತಿಂತೇನಾ ಸೈತದೇನಾ ಉಲ್ಲೇನ ಪನ್ಪುನ ಒಂಜಿ ಚೂರು ಜವಾಬ್ದಾರಿ ಉಂಡ ಓಡೆ ಪೋತಾರೆ ಓಡೆ ಮಾಡಿ ಗೊತ್ತಲ್ಲ ಬೇರೆ ಗೊತ್ತು ಪೋಪುಂಡ ಪೋವಾಡು ಬೇರೆ ಪೋಡು ಒಂಜಿ ಪಂಡದ ಪೋಡು ಮನ್ಪುನ ಆತೊಂಜಿ ಅಕಲಿಜ್ಜ ಸಾವು ಕರ್ಮದ ಒಕ್ಕಡೆ ಮಂಡೆ ವೆಚ್ಚ ಒಯ್ಕಲ ಬರೋಡು ಇನ್ನು ಬತ್ತಿನ ನಾಡ ಅಲ್ಲ ಮರಳಿ ಬಿರಿಸಿ ಓಡೆ ಉಂಟಲ್ಪ ಯಾರು ಪಡೆಯಲಿ ಪುಣ್ಯ ನಪ್ಪನ ಮನೆಗಿದು ಕಟ್ಟಪ್ಪಣೆ ನಿನಗೆ ನೀನು ಗಾಡಿ ಇವತ್ತನ್ನ ಉಲಾಯಿ ಓಡೆ ಉಲಾಯಿ ಅಡಿಗೆ ಅಂತಾರೆ ಏರ್ನ ಏರ್ನ ಇಲ್ಲದಲ್ಲ ಅಡಿಗೆ ಅಂತಾರೆ ನಮ್ಮ ಇಲ್ಲದ ಗೊತ್ತಲ್ವಾ ಹಿರೇಗೆ ತಾನೇ ಅಂಗಾರೆ ಅಂಗಾರತಿ ಅಂತ ಬೆಚ್ಚೋಡುಲೆ ತಿರುಗತಿ ಭಾಷೆ ಕೆಟ್ಟನಾಲೆ ಹಣೆಬರ ಕೆಟ್ಟನಾಲೆ ಮೂಜಿಗಾಸ್ತಾನೆ ಎತ್ತು ಬಾಬು ಕ್ಯಾರಿಗೆ ನಿನ್ನ ಅಮ್ಮಗಳು ಉಂಡ ಒಟ್ಟುಗು ಎನ್ನ ಬಾಡಿ ಎಂಚೆಂಚಿನ ಬರ್ಪ ಒಟ್ಟಿ ಯಾನು ಯಾನು ಬೆಚ್ಚೊಡುಲೆ ಕೋಪದ ಕೋಪದಾಯದು ಕುಲಕ್ಕೆ ಏನ್ ಮನು ಅಂದ್ರೆ ಇಲ್ಲದ ಉಲಾಯಿ ಬಣ್ಣಗ ನೆರ್ಪುನು ಇಲ್ಲದ ಉಲಾಯಿ ಬಣ್ಣಗ ಈ ಬಳದಂತೆ ಪೋಂದು ಬರೋದು ಏರ್ ಏರ್ ನೆರ್ತೆ ನಿಕ್ಕಿ ನಿಮ್ಮಟ ಏರ್ ನೆರ್ತೆ ಇನಿದಾನೆ ಕೋಪ ನಾನೇ ಏನು ಈತ ಪೋದು ಎತ್ತು ದಿನ ಅಂದ್ಯಾ ಅಂದ ರಡ್ಡು ದಿನ ಅಂದ ಅಂದ ಮುಳು ಕಂಡನಿ ಪನ್ಪುನ ಒಂಜಿ ಪ್ರಾಣಿ ಒಂಜಿ ಉಲ್ಲೇನು ಪನ್ಪುನ ನಿಕ್ ನಿಕ್ ಅಕಲು ನೆನಪುಂಡು ಪ್ರಾಣಿ ಉಂಡು ಯಾನು ಪಾತೆರದ ಬಣ್ಣ ಎಂಬಾಲೆ ಏನನ್ನು ಎಲಕವರ್ಚಿ ಹಾ ಎನ್ನ ಈ ಸರ್ತಿ ಎನ್ನ ಮರಣ ನಿನ್ನ ಮರಣತ್ ನಾವು ಎನ್ನ ಕೈಟಿ ನಿಗಂಟಿದ್ದೆ ಅವ ದರ್ಶನ ಇಂಟು ಬಾಗುಡ ಓಡೆ పోయింది ಓಡೆ పోయింది ಎಂಡ ಒಂಜಿ ಶಬ್ದ ಪನಂದೆ ಓಡೆ ನಿನ್ನ ಅಮ್ಮಾಡೆ ಪೋತೀನಿ ಇತ್ತೆ ಈ ಕೈ ಕಂಜಿ ಕಿದೆಕ್ ಬತ್ತಲೆಕ ಪೊಗ್ಗುಲೆಕ ಪೊಗ್ಗೋತ ಮರ್ಯಾದಿಡು ಎಂಚಿನಾಡು ದಾದಂದು ಬಗಲ್ದು ಪೋ ನಿನ್ನ ಅಮ್ಮಾಡೆ ನಡಪು ಕಿದೆಕ್ ಪೊಗ್ಗಿಲೆಕ ಬುಕ ಈರು ಈರೋಲಿತ್ತೀನಿ ಇದ್ನೇಟ ಈ ಏನನ್ನು ಪ್ರಶ್ನೆ ಮಾಡ್ಕೊಡ್ತೇವ ಕೈ ಕಂಜ ಯಾನ್ ಯಾನ್ ಅಂತೆ ಪಂಡೆನೆ ಈ ಪನ್ನೊಡ್ದು ಎಂಕ ಅರ್ಥ ಆಪುಂಡು ಈರು ಪಂಡರತ್ತ ಈ ಓಡೆ ನಿನ್ನ ಅಮ್ಮಡೆ ಪೋಯಿ ನಿನ್ನ ಅಮ್ಮಡನೆ ಪೋತೀನಿ ಓಡೆ ಹೋತೀನಿ ಅಪ್ಪೆಲ್ಲ ಅಪ್ಪೆ ಅಪ್ಪೆಲ್ಲಡೆ ಅಪ್ಪೆಲ್ಲಡೆ ಅಂದು ಅಪ್ಪೆಲ್ಲಡೆ ಹೋತೀನಿ ಅಪ್ಪೆಲ್ಲಡೆ ಹೋಗಿ ನಡಪಿ ಪೋ ಓಡೆ ನಡ ಪೋ ಓಡೆ ಲೋ ಪೋ ಪೋ ಎಂಡ ಎಂಡ ಪಾತೆಂಡರಲ್ಲಿ ಎಂಡ ಪಾತೆಂಡ ನಡತನು ಮುನಿ ಸೀತಗೆ ತಂದಿನಿ ಜನ ಪಾದವೇ ವನಿತೆಗೆ ಗತಿಯಲ್ಲೇ ತಂದಿನಿಯನ ಪಾದವೇ ವನಿತೆಗೆ ಗತಿಯಲ್ಲೇ ಜನ ನಗರೇನೆ ಜನ ನಗರೇನೆ ರಾಮನ ಪ್ರಜೆ ಸತಿಯನು ಬಡಿದಟ್ಟಿದರೆ ಜನ ನಗರೇನೆ ರಾಮನ ಪ್ರಜೆ ಸತಿಯನು ಬಡಿದಟ್ಟಿದರೆ ಮುನಿ ಸೇತಗೆ ತನ್ನಿನಿಯನ ಪಾದವೇ ವನಿತೆಗೆ ಗತಿಯಲ್ಲೇ ಪಾಂಡೇಶ್ವರ ಪಾಂಡೇಶ್ವರ ಎಂಚಿನ ಪಾಂಡೇಶ್ವರ ಪಾಂಡೇಶ್ವರ ಮಂಗಲದೇವಿ ಬೆಲ್ಲಂಬಾತೆ ರೊಟ್ಟಿ ಹಾ ಅವು ಎಂಚಿನ ಪನ್ಪೆರತೆ ಪ್ರಾಣೇಶ್ವರ ಸರಿ ಬನ್ನಿ ಪ್ರಾಣೇಶ್ವರ ರಾಮಣ್ಣ ರಾಮಣ್ಣ ದೂಮಣ್ಣಿ ಏರಿಯ ರಾಮಣ್ಣ ನಿನ್ನ ಏರಿ ರಮಣ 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 ಮೊನ್ನೆ ರಾಮಣ್ಣ ರಾಮಣ್ಣ ಮಂಡರೆ ಏರಿ ಯಾನ್ ಇರೆನ್ ಲೆತ್ತಿನಿ ಅಂಚ ಅಂಚ ಲೆಪ್ಪೊಡ್ದು ಇರೆಗ್ ದಾಯ ಇಂಚ ಕೋಪ ಕೋಪ ಬರನಿ ಇತ್ತೆ ಬರಂದಿನ ಕೋಪ ಯಪ್ಪ ಎಂಕೆಲ್ಲ ಕಾದ ಬರಿಯರೆ ಪುನನ ಅಂಚ ಬೋದಿ ಅನ್ನ ರಟ್ಟು ದಿನ ಆಯಿನ್ ಇರೆಗ್ ಈ ನಮೂನೆ ಕೋಪ ಅನ್ನ 4 ದಿನ ಬೋದು ಉಂಚಂಡ ಇರೆಗ್ ಎಂಚ 4 ದಿನ ಉಂತು ದಂಡ ನಿನ್ನ ನೀಡೆ ಬರಿಯರೆ ಉಡ್ದೆ ತಾಜತ್ತುದು ಅಲ್ಪ ಸಾದಿನ ಕಾತು ಐಕ ಕಾರಣ ಉಂಟು ಸ್ವಾಮಿ ಪಣ ಓಡಿ ದೂರಂತು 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 ನೀರು ಕೇನು ಜೀವನ್ ಪರ್ ಏನು they ನಾನಿರ ಪಂಡದೆ ಬೋಡುಂದು ದೂರಂತ್ಯ ದುರಂತು ಐತಿಯವ ಸಾಮಾಜಿಕ ಅಂತರ ನೆನಪು ಪಾಡು ಅಂದ ಈರೆಗ ಅಂಚಾಲ ಉಂಡ ಎಂಕಿದ್ದಿ ನಿಕ್ಕೊಲ್ಲತ್ತಿನ ಕುಡಿಯಾಣಿ 15 ದಿನ ಕುಳ್ಳೊಟ್ಟೆ ಉಳ ಪೆದಂಪಾತೆ ರೊಟ್ಟಿ ಇಂಚೆಲ್ಲ ಅಪ್ಪಲ್ಲ ಕುಳ್ಳು ಬಾರ ಅಂದಿತ್ತೆ they ಯಾನಿರ ಪನೋಡುಂದೇ ನೀ ಗಂಟು ಮಲ್ತಿ ಇತ್ತೆ ಪಲ್ಲ ಈರು ಅಂಚು ಪೋಯರ ಕುಂಟಾರ್ ತರ ಪೋಯರ ಅಂದೆ ಕುಂಟಾರ್ ತರ ಪೋಣಾಗ ಒಂಜಿ ಜನ ಬತ್ತನೆ ಇಲ್ಲಡೆ ಒಂಜಿ ಜನ ಬತ್ತನೆ ಜವನಿನ ಹಾ ಜವನಿ ಜವನಿನ ಎಂಕ್ ಗೊತ್ತುಂಡು ಎಂಕ್ ಗೊತ್ತುಂಡು ಏನನ್ನ ನಾಯಿದ ಕಡೆ ಮಲ್ಪನಗನೇ ಯಾನು ಲೆಕ್ಕ ಬಾಡಿಯೇ ಜವನಿಯರ್ ಏರ ಜವನಿಯರ್ನ ಸಾವಾಸ ಉಂಡು ನಿಕ್ಕಿಂದು ಎಂಕ್ ಗೊತ್ತುಂಡು ಗಾದೆ ತಪ್ಪು ಎಣ್ಣಿನು ತಪ್ಪೆಣ್ಣೆ ಅಂದೆ ಜವನ್ಯ ಬತ್ತಿನಂದು ಒಲ್ಪದೆ ಎಂದು ಕೇಂದ್ರ ಒಲ್ಪದೆ ನಾನು ಕೂಡ ఆయన ವಿಲಾಸ ಕೇಳ್ಬೆ ನನ್ನ ಅಪ್ಪೆ ಇಲ್ಲದಂಚಿದೆ ಓ ಒಂದು ಮದಿಮೆ ಅವ್ರು ತುಂಬುದ ಗುರ್ತದೆ ಪೂರ ಈರೆಗೆ ಪೂರ ಈರೆಣ್ಣಿ ಗಂಟು ಮಲ್ಪುನ ಓ ಓ ಓ ಓ ಎಂಕ್ಲ ಊರುಡ್ದು ಬತ್ತೇನ ದಾಯ ಬತ್ತಿನ ಅಂದ್ ಎಂಕ್ ಗೊತ್ತಿಜ್ಜಾನ ಆತನ ಗಾಯ ಬಂದು ದಾದ ವಿಷಯ ಅಂದ ಕೇಳಕ್ಕೆ ಎನ್ನ ಅಪ್ಪೆಗೆ ಹುಷಾರಿಜ್ಜಿ ಮಂದಿ ಆಯನ ಅಪ್ಪೆಗೆ ಹುಷಾರಿಜ್ಜಿನ ನಿನ್ನ ಆಯ್ತಾಳೆ ಎನ್ನ ಅಪ್ಪೆಗೆ ಆಯನ ಅಪ್ಪೆಗೆ ನಿನ್ನ ಅಪ್ಪೆಗ ನಿನ್ನ ಅಪ್ಪೆಗೆ ಹುಷಾರಿಜ್ಜಿ ಸೈತಲ್ಲ ಪರಬು ಸೈತದೆ ಪೋಂಡ ಮಣ್ಣದಿಂದ ಪರಬು ಸೈಯೋಡು ಸೈಯೋಡು ಇಂಚಿತ್ತು నేను ಎಂಕ ಕಟ್ಟಿದನತ ಪರಬು ಕಳುವಂಡಿದೆ ಪರಬು ಅಂಚನೆ ಅವಡು ಸಾತಿಡು ಬುರ್ದು ಸೈಯೋಡು ಅಂಡಿದು ಸೈ ಏ ಸಾವುದಾನಿ ಚಟ್ಟಂಬಡಿ ಎನ್ನಲೆ ಕೊಡಿ ಸರ್ ಅಂದ ಈರ್ನ ಅಪ್ಪೆ ಸೈಯಡಪ್ಪಗ ಎಂಕ್ಲ ಚಟ್ಟಂಬಡಿ ನಟ್ಟು ಬೋಡು ಎನ್ನ ಅಪ್ಪೆನ ಸುದ್ದಿದ ಪಡ್ಚಿ ಉತ್ತರ ಅಂಚಪುರ ಬಂಡ್ರಲ್ಲಿ ಯಾನ್ ಪನ್ಪಿನ ಕೇಳಿ ಆತನಗ ಬತ್ತೆ ಅಂದ ಹುಷಾರಿಜಿನ ಅಮಸರೋಡು ಪೋಡತೆ ಮಾತಾಡ ಪಂಡೊಂದು ಪೊರ್ತು ಇಪ್ಪುನಾಥ ಪೊರ್ತುಗಾರಿಗೆ ಅವಳು ಹುಷಾರಿಜಿನ ಮಾತಾಡಲ್ಲ ಬನ್ನಿಯರ ಈ ಬ್ರಹ್ಮಗಳ ಸಾರ್ಪಣತ್ತು ಊರುಗು ಬಂಡ್ಪುಣತ್ತು ಕಂಡನಿ ಜೋಡಲೆ ಪಂಡದು ಬೋಡ ಪಂಡದು ಬೋಡ ಅಂದಲ್ಲ ಇರು ಅಲ್ಪ ಇತ್ತಾರ ಇಲ್ಲದೊಲ ಇತ್ತಾರ ಇರು ಇಲ್ಲದೊಲ ಇದ್ದೆ ಅನ್ಕೊಂಟಾರ್ದಿರೋದು ತಾಡೆ ಬತ್ತು ಬನ್ನಿಯರ ಪಂಡ ಲೆಕ್ಕ ಯಾನ ಎಂಚನೆಯವರು ಎಣ್ಣೆ ಇಲ್ಲದೊಲ ಮೇರಿಜ್ಜರದ ಮೇರಡ ಪನಂದೆ ಯಾನ ಎಂಚ ಪೋಪುನು ಪಂಡೆ ಸೀದಾ ಇಲ್ಲಿಗೆ ಬೀಗವಾಡಿ ಸೀದಾ ಬತ್ತೆ ಅಂಚಿ ಇರು ಕುಂಟಾರ್ದಾರ ಗೋತಾರತ ಅಡೆ ಬತ್ತು ಕಲ್ಲು ಅಲ್ಪ ಸುಮಾರು ನಾಡಿ ಕಲ್ಲು ಉಂಡತ್ತೆ ಇರು ಕುಂಟಾಡ್ತಾನ ಕಲ್ಲು ಅಲ್ಪ ಅಂತ ನಾಡಿ ಕಲ್ಲು ದಲ್ಪ ನಾಡಿಯರ ಏನಿನ ನರ್ತೆ ನಾಡುಣ್ಣಯ ಕಲ್ಲು ದಲ್ಪ ಅಂದ ಸುತ್ತ ಅಂತ ನಾಡಿ ಕಲ್ಲು ದಲ್ಪ ಸುತ್ತ ಎಂಚಿನ ಮರಿದೆ ಮೊರಂಟೇನಾ ಕಲ್ಲು ದಡಿಟ್ಟು ತೀರು ಉಲ್ಲದ ತೂಕ ಸುದೆ ತೂಪೆ ನೀರುದಲ್ಲ ಮಲ್ಲ ಮಲ್ಲ ಬೊಲ್ಲ ಬರೋದುಂಡು ನಾನು ಇರು ತಿರ್ತು ಬೋದು ಪೋಡು ಬಂಡ ತಿರ್ತು ಪೋಯ ಅಂದ್ ಬೊಲ್ಲೋಡು ಏನೊಂಜಿ ಬೊಲ್ಲೋಗು ಬಾಡಿರ ನಿಕ್ ಬಾರಿ ಪುನಃ ಒಂದುಲ್ಲಾರು ಗೊತ್ತುಂಡಿ ಅಂಕ ಗೊತ್ತುಂಡು ಏನೋ ಒಂಜಿ ಕೆರೆತೆ ಮುಕ್ಕು ತಿಂದದ ಬುಕ್ಕ ನಿಕ್ ಮೋಣಿದ ಕೆರೆ ಸುಲಭವತ್ತ ಮೂಗುತ್ತಿ ತಲ್ಪೇರಿದ್ದೆ ಎಂಚೆ ಏರ್ ಕೇರ್ಪುನು ಬುಕ್ಕ ದಾಯ ಅಂಚೆ ಎನ್ನಿವಾರೆ ಎಣ್ಣೆ ಅಂದೆ ಬುಕ್ಕ ಏನ್ ತಿರ್ತೊಂಜಿ ಕಲ್ಲು ಉಪ್ಪುಂಡತೆ ಕುಂಟಾರ್ದುನ ಅಡೆ ವಿನಿ ಒಲ್ಲ ಪೋತಾರ ದಾದನ ಅಡೆ ಬತ್ತೆ ಬರೋಡ ಅಡೆ ಬಂದಾಗ ಅಲ್ಪಲ್ಲ ಇದ್ದಾರೆ ಆತನಾಗ ಇರ್ನ ಅಮ್ಮೆ ಇತ್ತೆ ಅಲ್ಪ ಸ್ವಲ್ಪ ಅಲ್ಪನೆ ಇಮೇಟ್ ಉಂಟೊಂದು ಕಾಟು ಬಾಡ್ತಾರೆ ಎನ್ನಮ್ಮೆ ಸುದೆ ಬರಿತೆ ಎನ್ನಮ್ಮೆ ಇರ್ಬೋದು 10 ವರ್ಷ ಕರಿನ ಮರಿದಿ ಇನಿ ಎಂಚ ಬತ್ತಿನಾರು ಸುದೆ ಬರಿಕೆ ಆರಮ್ಮೆ ರತ್ತೆ ಬೊಕ್ಕ ಇರಾಣಿ ಪಣೊಂದಿತ್ತ ರೆಂಡ ಬಾತೆರೊಂದು ಉಪ್ಪುನಾಗ ನಾವು ಎಂಕ ಅಮ್ಮೇರ್ಲೆಕ್ಕ ಉಪ್ಪುನ ಬಂಡ ಒಂದು ಒಂಜಿಂದು ಕತ್ತೆ ಎನ್ನ ಅಮ್ಮ ಲೆಕ್ಕ ತೋಚುಲೆ ಈರತ್ತೆ ಪಂತಿನಾನಿ ಏನೋ ಪಾತರದ ಬಂಡನಿ ಎನ್ನ ಅಮ್ಮೇರ್ ತೀರ್ಪೋಯ್ನದು ಬುಕ್ಕ ಎಂಕೊಂಜಿ ಜೀವನ ಒಂಜಿ ಸಾದಿನ ಮಲ್ತು ಕೊರ್ನ ಈ ಕತ್ತೆ ಎನ್ನೊಂಜಿ ಅಮ್ಮೇರ್ ಲೆಕ್ಕ ಅಂದ್ ಮಂತೀನಿ ಅಂದ ಅವೇನತ್ತೆ ಏನು ಬನ್ನಿ ಬುಕ್ಕ ಅಮ್ಮೆ ಇರ್ನ ಇತ್ತಿನ ಸುದೇತ ವರ್ಕ್ ಬಂಡ ಐತ ಕೇಂಡ ದಾನೆ ಅಂದಿ ಮೇರೊಂಚಿ ಪೋಯರಿಂದು ಮಂತನು ಆವು ಏನು ವಿಷಯ ಪಂಡೆ ಒಂಜಿ ಗೊತ್ತಿರಂದು ಎಂಕ್ ಗೊತ್ತುಜ್ಜಿ ಎನ್ನ ಅಪ್ಪೆ ಹುಷಾರಿಜ್ಜಿ ಎನ್ನ ಐನಾತ್ ಬೇಗೋರ ಪೋದು ಬರ್ಪೆ ಅರು ಕೇಂಡೇರ್ನ ಒಂಜಿ ಪಣ್ಣು ಪಂಡೆ ಬೊಕ ಇರ್ದ ಎಡ್ಡೆಡ್ ಉಂಡತ್ತ ಅವು ಕತ್ತೆ ಅಂಚ ಐಕ ಪಂಡವು ಐಡ್ದು ಕೆಂಪಿರ ಬತ್ತೇನ ಇಲ್ಲಡೆ ಇಲ್ಲಡೆ ಕತ್ತೆ ಈ ಕಂಡನೆಡ ಪಣ್ಣು ಬಂದಿಟ್ಟಿಗೆ ಬಂದೆ ಅವು ನೀನೇನು ತುದು ಏನ್ ಅರೆದ್ದಿನ ಪಣ್ಣಿನ ಮಂಡಿ ಒಟ್ಟಿಗೆ ಆ ಒಂದು ತರಗತ್ತ ಇಲ್ಲ ಇಂಚ ಪಣ್ಣು ಈತ ಎಲ್ಲೇ ಪೋದು ಕತ್ತೆಡ ಬಣ್ಣ ಯಾನ್ ಪೋದು ಬಲ್ಲಿಗೆ ತೊಂಬೆ ನನಗೆ ಅವು ಇಂಚನೆ ಮಲ್ಪುಣ ಇಂಚ ಬೊಡ್ಚಿಂದ ಮನ್ಪು ಅವು ಐಕೆ ಕತ್ತೆ ಅಂದ್ ಮನ್ಪುಣ ಅಂದ ಅವು ಇರ್ನೊಟ್ಟು ಗುಪ್ಪುನತಿ ಎಂಕೈತ ಗೊತ್ತಾಪು ಯಾತ ಭಾಷೆ ಅಂಚೆ ಸೀದಾ ಇಲ್ಲಡೆ ಬತ್ತೇನಾ ಇಲ್ಲಡೆ ಬತ್ತಾದ ನೀರೇ ಗೊತ್ತಾವಡತೆ ಕಂಡ ಇಲ್ಲಲ್ಲ ಒಂಜಿ ಕತ್ತಿತ್ತನೆ ಪೊಂಗರದ ದೈಕ್ ಪೋದು ಇನ್ನು ಕೊಡತ್ತೇನೆ ಕೊಡತ್ತ ದೀದು ಪೋಯಿನ ಅಂದ ಮಲ್ಲೆ ದೀ ಪೋಯ ಪೋಯ ಎಂಕ್ ಗುರ್ತಾಲ್ಪ ದೀಯ ಈ ಪೋಯ ಮಲ್ಲೆಜ್ಜಿ ಪೋಲ ಅಪ್ಪೆನ ತುಯ್ಯರೆ ಪೋಯ ರಡ್ಡು ದಿನ ದಾನೆ ಮಲ್ತನಲ್ಪ ರಡ್ಡು ದಿನ ದಾದ ನಿಕ್ ಬರಿಯರೆ ದಾನೆ ಸಂಕಡ ರಡ್ಡು ದಿನ ಪಂಡ ಎಂಜಿನ ಗೊತ್ತುಂಡೆ ಯಾನ್ ಪೋಯಿನತೆ ಪೋಯಿನ ಒಂತ ಹುಷಾರಾಯರೆ ಮರ್ದ ಮಂತ ಕಂತಿತ್ತೇರು ನಾ ಸುಮಾರು ಕಡೆ ಇಡ್ದು ಒಂತ ಹುಷಾರಾದಿತ್ತೇರಿ ನನ್ನ ಬಿದಾಡ್ಬೇಕು ಕಂಡಾನಿ ಒರಿಯೇ ಇಲ್ಲ ಒರಿಗೆ ಪಣ್ಣನಿ ಬಿದಾಡಿ ಐಕೆ ದಾನೆ ಬಲಿಮೇಡಿಗೆ ನೀರು ಲಾಕೊಂದು ಬರ್ಪುನಿ ಪತ್ತೆ ಪಣ್ಣಗ ಮಲ್ಲೆ ಬಾವೆ ತಿಕ್ಕೇರು ಮಲ್ಲ ಬಾವೆ ಆರು ಪಂಡೇರು ಈ ಸುಮಾರು ಸಮಯ ಇಲ್ಲಡೆ ಬರಂದೆ ಇನಿ ಬತ್ತಾತ ಇನಿ ಒಂಜಿ ದಾದಾನ ಒಂಜಿ ನಮ್ಮ ಎಲ್ಲಿ ಪುನಗಮ ಅಂತ ಬಜಿಲ್ ಬಣ್ಣಂಗ ಅಂತ ತಿಂದೊಂದಿತ್ತಾತ ಇನಿ ಐನು ಮಲ್ತು ಕೊರಡು ಬಂಡೆ ಬಜಿ ನಿನ್ನ ಕೈಟೆ ಮಲ್ತದು ಕೊರಡು ತಿಂತಜಿ ಬಂಡೆ ಬಾವಿ ಮಲ್ಲ ಬಾವಿ ಅನ್ನ ಅಂದ್ ಎಲ್ಲಿಯೇ ಪುನಗ ಅನ್ನ ತಿಂದಿಲ್ಲ ಕಡೆ ಒಂಜಿ ಬಜಿಲಿ ತಿನ್ನಂದೆ ಸಹ ಬಜಿಲಿ ಏರಿಯ ಕೊಣತೀನಿ ಕೊಂಡತ್ತಿನ ಆಯ್ ಆಯ್ ಬಜಿಲಿ ಕೊಣ ಏರ್ ತಾರೆ ಬಿರೆ ತಾರೆ ಬಿರೆಯೋಡತ್ತೆ ದಾರ ಈ ಬೆಲ್ಲ ಮಂತ ಪಾಡೋಡತ್ತೆ ಯಾನ್ ಏರು ಈ ಐಟ್ ಬೊಕ್ಕ ಏರು ಮೊರೆತ್ತಿನ ಏರು ಮೊರೆತ್ತಿನ ತಿಂದು ನೀರು ದಟ್ಟ ಜನ ಬಜಿಲಿ ಕೊಣತ್ತಿ ಈ ತಾರೆ ಬಿರೆಯ ಆಯ್ ಮೊರೆತ್ತಿ ಈ ಕಡೆ ತಿಂದಾರೆ ಮಲ್ಲೆದು ಒಂಜಿ ದಿನ ಅಂಚಕೊಂಡು ಮನದ್ದಾನಿ ಬರಿ ಏರಿದಾನೆ ನಿಕ್ಕಿ ನಿಕ್ಕಿ ಪಿದಾಡಿಯ ಮನದ್ದಾನಿ ಪಿದಾಡಿ ಬೇಗಲ ಹಾಕದು ಪಿದಾಡಿದೆ ಆತ ಬೋರ್ತಾನಾಗ ಎಲ್ಲಿಯ ಬಾವೆ ಬೇಲೆ ಬಿದ್ದಾಡ್ನಾರು ಬತ್ತೇರು ಆನಿ ರಜೆಗೆ ಯಾರಿಗೆ ಯಾರು ಬತ್ತೇರು ಸುಮಾರು ಸಮಯ ಅಂಡು ಈ ಬಾರಿ ಅಪೂರ್ಪೋಡು ಬರ್ಪುನು ಈ ಅರ್ಲ ಬತ್ತಿಜೇರು ಆನ್ ಬಂಡೆ ಆತ ಬೋರ್ತಾನಕದ ಅದು ಅಲ್ಪು ಅಡ್ಡೆ ಅಲ್ಪು ನಾನು ಅಡ್ಡೆ ಮಲ್ಪು ಮಲ್ತು ಕೊರು ಬಂಡೆ ಇಲ್ಲ ಮೇರೆಗೆ ಅಮ್ಮಗೆ ಹುಷಾರಿಜ್ಜತೆ ಸೇಮೆ ತಟ್ಟೆ ಅಂಚ ಅವು ಮಲ್ತು ಕೊರದು ಬಣ್ಣಗ ಅಂತ ಕೊರ್ತಾರೆ ಇತ್ತೆ ಏರಿತೆ ಅರಿಗಡೆ ನೀರು ಅರಿಯಂಗ ಪುಂಡಿ ಮಲ್ತು ನೀರು ಪುಂಡಿ ಏನನ್ನ ಮಲ್ಕೊಡತ್ತೀನಿ ಒತ್ತಿ ನೀರು ಸೇಮೆ ದಡ್ಡೆ ನೀರು ಒತ್ತು ಏರು ಒತ್ತೀನಿ ಗೊತ್ತೀರ ಪತ್ತಿ ನೀರು ಯಾ ಅರಿಕಡೆ ಆಯ ಪುಂಡಿ ಮಲ್ತಿ ಆಯ ಒತ್ತಿ ಈ ಪತ್ಯ ಮಲ್ಲೆ ನಿಕ್ಕೆ ಐತೆ ಐನಿತೆ ಈ ಬಿದಾಡ್ನಾಗ ಎಲ್ಲ ನೀರೆಗರಿತ ಬರ್ತದಲ್ಲ ದೋಸೆ ಮಲ್ಪುಗ ಪುಂಡಿ ಮಲ್ಪುಗ ನೀರೆಲ್ಲ ಬದಲ್ ಜೇರ ಅಂಚ ಬಣ್ಣರೆ ಅಪ್ನೆ ಕಂಡನೆ ಇಲ್ಲಡೆ ಬರ್ಪಿನತ ಕಂಡನೆ ಅಂಚ ಬತ್ತಕಿನ ತಿಕ್ಕಿನಾಗಲ್ಲ ಬಾತರೊನ್ ಕೇಂದ್ರ ನಾ ಎಂಕ್ ಜೀವನೋಡು ಸಾಕಾಂಡ ನಿಕ್ಲಿನ ಮಾತ ಕೇಳಿ ಕೇಳಿ ನಿಮ್ಟ ಬೊಡಿಪಿನ ಎಂಕ್ ಹಾ ನಿಕ್ಲೆ ಮಾತೆಕಲ ಕಾರಣ ಸಾವಿರ ಉಂಟು ಬಂಡಿ ಬೆಟ್ಟಿಗೆ ತಾನೆ ಏನನ್ನು ಮಂಗೇಂದೇನೆ ತಾನೆ ಎಂದ ದಾದ ತಪ್ಪು ಮಲ್ತೆ ಬೈಜನ ಬೇಗ ಬೈಜನ ಅಂದ್ರೆ ರಡ್ಡು ದಿನ ಮುಪ್ಪ ಯಾನು ಎಂಚಿನ ಸಹಿತದ ನಿಕ್ಕು ಗೊತ್ತು ನಿಜಾತ ಎಂಕ್ ರಡ್ಡು ದಿನ ಇದ್ದಾನ ಬುಡಿ ಎಜ್ಜಿ ಎಂಕದಲ್ಲ ಅಗತ್ಯ ಅಜ್ಜಿ ಎನ್ನ ಕೈ ಗಂಜಿ ಮಲ್ತು ಪಾಡುವೆ ಗಂಜಿ ಮಲ್ತದ ಪಾಡಿಯರೆ ನಾಯ್ದಗಿನ್ಯ ಯಾನು ಪಾಡಿಯರೆ ಗಂಜಿ ಬಳಸುದು ಕೊರ್ಪೆನ್ ಮನಿಯರ್ ನಿಕ್ಕೆ ಸರಿ ಬಾಕಲಿಯರೆ ಸಂಕಲನ ಬಳಸು ಎನ್ನ ಕೈಕಾರ ಸಮ ಉಂಡು ದೇವೇರಿ ಏತನೆ ಇರೆಗ ಬಳಸು ನಂಡ ಬಳಸುವ ಈ ಅಂತಿ ಜನ ಮಲ್ತದಲ್ಲ ಎಂಕ್ ಬಳಸ ಬೈ ಗೊತ್ತಿದೆ ದೇವೇರು ಕೊರ್ನ ಕೈಕಾರನ್ನ ಗಟ್ಟಿ ಎಂಕ್ ಅಂಚಿತ್ನ ಒಲ್ಲ ಕೈಕಾರ ಮುರುಂಟು ಕಟ್ಟನ ಯಾನು ಇಸಬಾರ್ದ ಅಲ್ಲ ಬಣ್ಣಿಗೆ ತಂದು ಸೈವೆ ನನ ನೀ ಪಾಡು ಮೇಯ್ಪಾದ ಕೊರ್ಪುನ ಗಂಜಿ ಎಂಕ ಆಪುಜಿ ಯಾನು ಮಲ್ತನ ಇಲ್ಲಲ ಈ ನನ ಒಂಜಿ ಗಳಿಗೆ ಉಂತಿಯರ ನಡಪು ಯಾನು ಓಡೆ ಹೋಗ್ತೀನಿ ಓಡೆಲ ಯಾನಿತ್ತ ಓಡೆ ಬೋನ್ಲಿ ಬರ್ಪುಜೆ ಪತ್ತಿನ ರಡ್ಡು ದಿನ ನನ್ನ ಇತ್ತ ಬೋಡು ಬಂಡ ಯಾನು ಓಡೆ ಹೋಗ್ತೀನಿ ಎಂಡ ಈ ಪೆದಂಬು ಬಾತಿರ ಬಲ್ಲಿ ಓಡೆ ಹೋಗ್ತೀನಿ ಮನ್ಪು ನಾವು ಪೆದಂಬ ಪೋ ನಿನ್ನ ನಿನ್ನ ಅಮ್ಮ ಇಲ್ಲಡೆ ಪೋ ಅಲ್ತೆ ಬತ್ತಿನತಿ ಅಲ್ತೆ ಬತ್ತಿನ ಕೂಡ ಇದ ಎಂಡ ಪೆದಂಬ ಬಾತಿರ ಪೋ ಎನ್ನ ಕಣ್ಣ ಓ ಓ ಎನ್ನ ಕಣ್ಣ ತೀರವಡಿ ತಾನೆ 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 ಯಾನಿತ್ತ ಬೋಡು ಬಂಡ ಓಡೆ ಹೋಗು ಇತ್ತೆ ಈ ರೀತಿ ಮಲ್ಲ ಮಲ್ಲ ಗ್ರಾಸ್ ಅತ್ತಿಗೆ ಪೂರ ಎಡ್ಡೆ ಎಡ್ಡೆ ವಿಷಯ ಪೂರ ಬಾತೇರ್ ಬರತ್ತ ಅಂದು ಉಡದಿ ಸರಿ ಇಜ್ಜಿ ಕಂಡನಿ ಸರಿ ಉಲ್ಲೆ ಬನ್ಪುನ ರೀತಿ ಪಾತೇರ್ ಅಂದು ಯಾನ್ ದಾದ ತಪ್ಪು ಮಲ್ತೆ ಬನ್ಪುನ ತಪ್ಪು ಮಲ್ತೆ ನಿಕ್ ಗೊತ್ತು ಯಾನ್ ಬತ್ತನಾಗ ತಡ ಅಂಡ್ ಬನ್ಪಿನ ಇರೆ ಗೊಂಜಿ ಬೆಚ್ಚ ಆ ಪಂಡ ಐತಿ ಆಯ್ನಿ ರಡೇ ದಿನತೆ ರಡ್ಡು ದಿನ ಐತಿ ಒಂಜಿ ಗಳಿಗೆ ಮುಲ್ಪಡ್ದ ಈ ಪಣಂದೆ ಪೋಂಡಲ ಕೋಯಿಲೆ ಕೊನಿ ಎಂಕ್ ಈ ಬುಡೆದ್ಯಾ ಒಂದು ಇಪೋ ಮುಲ್ಪಡ ಅಪ್ಪಗೆ ಇತ್ತ ಕಂಡನಿ ಬುಡೆದಿನ ವಿಷಯ ನಮ್ಮನ ಬೊಡ್ಚಿ ತುಂಬುದ ಕತೆ ಎಂದೆ ತೊಂಡ್ಲೆಗೆ ತುಂಬುದ ಕತೆ ರಾಮದೇವರನ ಬುಡೆದಿ ಸೀತೆ ರಾವಣರ ಕೊನೆ ಇದ್ದೇನ ಐದು ಎತ್ತೋ ಸಮಯ ಹಿಡಿದು ಬುಕ್ಕಲ್ಲಿ ತೊಂಬತ್ತು ಜರ ರಾಮದೇವರಿಗೆ ತಲ್ಲ ಕೋಪ ಬರ್ತದ ಸ್ವೀಕಾರ ಮಲ್ತು ಜರ ಬುಕ್ಕೆ ಈತ್ಕೆಲ್ಲ ವಿಷಯ ನೀರು ಎಂಜಿನ ರಾಮನ ಕೈ ಕೈ ಬರ್ಪುನತ್ತ ನಿಕ್ಕು ನಿಕ್ಕ ನಿಕ್ಕ ಮರ ಇಪ್ಪು ಹಿಡ್ಕೊಂಡು ನಿನ್ನ ಲಕ್ಕ ತುಂತ ಹೊಡ್ನಾಡ ತಿಂದು ತಿಂದದು ಯಾನು ಬೆಂದಿನೇನು ಕೊಣತ ಬಾಡ್ ನೀನು ತಿಂದಿದ್ದು ಎಲ್ಲ ಗಡಾಯಿಗಲ್ಲದಂಚ ಆತ ನೂಕುದು ಬಾಡ್ನ ನೀರಿಗೆ ಜರ್ತು ಬಾಡ್ನೆ ಲಕ್ಕ ಉಂಟು ಉಂಟು ಎಂಜಿನ ಬಾಗಿಲಿ ಎಂಜಿನ ಬನ್ನಿ ಏತ ಸಾರ್ತಿ ಪಾಲ್ಕೊಂಡು ಈತೆ ಕೊರ್ತೊಂದು ಸಮಯ ಕೊರ್ತೇನೆ ಸಮಯ ಕೊರ್ತೇನೆ ಸುರುತಾಕಲ್ಲ. ನಾಲ್ಕೋಡು ಗೊತ್ತಣ್ಣತ ಈರತ ಶುರು ಮಾಡ್ತಾನೆ ಸಮಾಜದ ಬಗ್ಗೆ ಎಂಡ ಅನ್ಪಾಯಿ ಪಗಲ್ ನಾನವರ ಆನಿ ರಾಮದೇವ್ರನ್ನ ಮಾತೇರ್ ನಮ್ ಕೊಡತ್ತಲೇ ಕುಲ್ಲಾವೆ ನಿನ್ನ ಇರತಾನೆ ಬೆಚ್ಚ ಬೆಚ್ಚ ಒಂದೇ ನೀನ ರಾಮಿ ರಾಮಿ ಅಂದು ಸರಿ ರಾಮನ ದಾನದ ಮಂಡೈ ದೇವೆ ರಾಮೇ ದೇವೆ ಅಂದು ಯಾನೇರಿ ಈರು ಕಂಡೇನಿ ನರಮಣಿ ಅಂದ ಸೀತೆ ಅಪ್ಪೆ ಈ ಏರಿ ಈ ನರಮಣಿ ಅಂದ ಅಂದ ದೇವರನಕ್ಕನ ಜೀವನವನ್ನು ನರಮಣಿಯರನ ಜೀವನಕ್ಕೆ ಹೋಲಿಕೆ ಮಾಡ್ತಾರೆ ಅಪ್ಪುಜಿ ಅಪ್ಪನ ಆದರ್ಶ ಅಪ್ಪನ ಎಂಚಿನ ಆದರ್ಶ ಅಪ್ಪನು ಹೊರತರ್ಬೇಡ ಅಂಗಿಬಲ್ಲ ಅಪ್ಪನ ಆಪುಜಿ ಅವು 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 ಐಕ ಅವು ಐಕ ಐಕೆ ಬೇತ ವೈಕ ಇನ್ನು ಸಂಬಂಧ ಮಲ್ಪೆರೆ ಪೋಯರೆ ಬಲ್ಲಿ ನಾನೊಂಜಿ ಬನ್ಪೇಕೇನಿ ಒಂಜಿ ವರ್ಷ ಮುಟ್ಟ ಮುಟ್ಟ ಸೀತೆಯನ್ನು ಕೊನದು ರಾವಣೆ ಕುಲ್ಲದಿತ್ತಿ ರಾವಣನ ಕೆರ್ದು ರಾಮದೇವರು ಪತ್ತೊಂಬತ್ತೇರಿ ಅಂಚಿತನ ಸೀತೆಯನ್ನು ಕುಡ ಪುಡೆ ತಿಂದ ಒತ್ತೊಂಡು ಸ್ವೀಕಾರ ಎಂಕ್ ಈ ಪುರಾಣ ಕಲ್ಪವನತ ಸೀದಾ ಬನ್ಪೇಕೇನಿ ರಾಮೇ ಆಯಕೊನ ಇನ್ನ ಬುಡೆ ತಿನ್ನು ಕೊನತದ್ದು ಕುಲ್ಲದಿನ ಮನೆಯರೆ ರಾಮ ಲೆಕ್ಕ ಯಾನ ಮರ್ಲತ್ತಿ ಮರ್ಯಾದೆ ಮುಲ್ಪಡ್ದು ನಡಪೋಡಿ ನಡಪು ಎನ್ನ ಕಣ್ಣದು ಈ ಪುಣ್ಯನಕ್ಕಳಿಗೆ ಇಂಚನೆ ಅವರು ಎನಲೆಕ್ಕನೆ ಎನಲೆಕ್ಕನೆ ಮುಕ್ಕುలను ದೊಂಕುದು ಬಿದಾಯಿ ಪಾಡೋಡು ನನ್ನ ಮಾತಾ ಸಮಾಜದ ಪೊಣ್ಣುಲೆಗೆ ಗೊತ್ತಾವಡು ಕೈಕಾರು ಎನ್ನದಲ್ಲ ಮಾಯನೋಡು ತಿಕ್ಕಾದಿನತ್ತವ ಈರ್ ಕಂಡನಿಂದ ಮರ್ಯಾದೆ ಕೊರ್ದು ಹೋಯ್ತೆ ನಾನು ಬುಕ್ಕ ಇರ್ ಪಾತ್ರವಲ್ಲಿ ಎನ್ನ ವಿಷಯ ಒಂಜೋ ನಗಲು ಬುಡದಿ ನಗಲು ಅಂಚ ಅಂದ್ ಬಂದ್ರ ಈರು ಸರಿ ಇಲ್ಲ ರೀ ಯಾಕಂದ್ರೆ ಮುಟ್ಟ ಇರ್ ಕಂಡನಿ ಅನ್ನ ಬುಡದಿ ರಾಮದೇವರಂಚೆ ಇಂಚಂದ್ ಬಾತೇರರು ದೂರ ರಾಮದೇವರನ ಈ ಇರು ಇತ್ತನೇ ಬಾತೇರೋಡು ಇಂಚ ವಾಪರಜ್ಜ ನೀರೇ ನಿಗಂಡಿಚ್ಚಿ ಗೊತ್ತಾಗ ಬಾತೇರ್ಲಕ್ಕ ಬಾತೇರೋಡು ಹಾ ಎಂಗಿನವು ಎಂಗಿನವು ಅಂಚಾದ ಕಟ್ಟಿ ನಡೆದವ್ರ ಇದನ್ನ ಪೊಯ್ತು ಬಾರ್ದು ನೀತು ಗೊತ್ತದ ಒಂದು ಯಾನ್ ಗುರ್ತು ಬೋರ್ಡ್ ಪಣದುಲ್ಲರತ ಫೋನಿನ ಅಮ್ಮಾಡಿ ಪಣದುಲ್ಲರತ ಆನಿ ಕರಿಮಣಿ ಕಟ್ಟನಾಗ ಆತ್ಯನ ಇರ್ನ ಅಮ್ಮೇರ್ನಾಗಲು ಗುರಿಕಾರನಾಗಲು ಬತ್ತಿತ್ತಿರತ ಅಗ್ಲನ್ ಲೆಪ್ಪುಲೆ ಅಗ್ಲನ ನಡುಟು ಈ ಕರಿಮಣಿ ದೆಪ್ಪುಲೆ ಐಡ್ದು ಕಪ್ಪೆ ನಾನೇ ಇರ್ ಪಣ್ಯಾವೆ ಆಪುಂಡು ಕೇಳೊಂದು ಕುರಿತಂದೇಣ್ಯಾರ ಯಾನ್ ಬುಡೇದಿ ಇರ್ ಕಂಡನ್ನ ಮಾತ್ರ ಯಾನ್ ಬುಡೇದಿ ಇದು ಏರ್ ಏರ ಉಂಡ ಯಾಲ್ಲ ಏರ್ ಏರ್ ಗೊತ್ತಲೇ ಏರ್ ನಾನು ನಾನೇ ಎಂತ ತಾನೆ ಆಪುಜಿ ತಿಂಡಾರ ಆಪುಜಿ ನನ್ನ ಪಾತ್ರ ಲಕ್ಕರ ಬಂಡೇನೆ ಲಕ್ಕರ ಪಕ್ಕ ಸೈಪುದಿ ಸೈಪುಂಡ ಈತ ತೋರಾಂಡ ಸಾಕಿ ಇರ್ತೀವಿ ಲಕ್ಕಂಡ ಜಾಗ್ರತೆ ನನ್ನ ಇಲ್ಲ ಎಂಚಿನ ನಾವು ಮಲ್ತಂಡ ಪಾಡ್ನೆ ತಿನ್ನೋಡು ಮಾತ್ರ ಉಲಾಯಿ ಬತ್ತಂಡ ಜಾಗ್ರತೆ ನಾನೇ ಮಲೆ ಮಲೆ ಸೀರೆ ಸರಿ ಕಟ್ಟದಿಚ್ಚ ದಾಲಜಿ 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 ಮರೆ ದಾಲಜಿಯಾ ಇರೌಡು ಮೀನಿ ಆ ಬೋಡ ನಾನು ಅಂಚಿನ ದಾಂತ ಬಂದೆ ಬೇರೆ ಆಯ್ತಂತೆ ದಾಲಕ್ಕೆ ಅನ್ನೊಂಜಿ ರಡ್ಡು ಶಬ್ದ ಪಾತೇರಿ ಆತೆ ಆ ನಮ್ಮನೆ ದೊಂಕ್ಯಾಲು ಬೊಕ ಕಂಡನಲ್ಲೆಗ್ಲ ಅಹಂಕಾರ ಈ ಬುಡೆದ್ಯಲ್ಲು ಏತು ಬಂಗಾರ ಪೇರು ನಮ್ಮದು ಬುಡೆದ್ಯಲ್ಲಿಗೆ ಗೊತ್ತು ದಾಲನ್ ಮಾಲ್ತ ಒಂಜಿ ಚೂರು ನಿಂಗೆ ಬರ್ತದೆ ಬುಡೆದ್ಯಲ್ಲಗೆ ಪೆಟ್ಟುವಾಡಿಯ ಅಲ್ಲೇ ದೇವಪ್ಪೋ ದೇವರೇ ಅಯ್ಯಪ್ಪೋ ನಿಕ್ಕಲದಾಲ ತೆಲಿಪೋಡ್ ಚಾವ ನಿಕ್ಕಲ್ನ ಇಲ್ಲಲ್ಲ ಇಂಚಿನ ಉಂಟು ನಿಕ್ಕಲು ಬನ್ ಪೂಜಾರಿ ಆನ್ ಬನ್